ನಾಳೆ ಜಾತ್ ಲಾಯ್ಕೊಂಡು ಮಲೆ ಇಲ್ಲೋ ಕೆಲ್ಗೆ ಒಂಜಿ ಲಾಸ್ಟ್ದ ತಾರೆ ಪೇಲೆಪಿನ ಒಂಜಿ ಬೇಲೆಂಡು ಗಂಟೆ ಏತಾತನ ಬಂಡ ಏತ 4 ಗಂಟೆ ಕರೀ 4 ಸೊ ನಮ್ಮ 5 ಗಂಟೆ ಪೂರ ಬೇಲೆ ಆವಡು ನೀನು ಆಯ್ಜಿ ಕೋರಿ ಬೇಯೊಂದುಂಡು ಮೆಲ್ಲ ಅಂಚ ಬ್ಯಾಗ್ ಹಾಂ ಕೇಳ್ಕೊಳದ ಕೊತ್ತಂಬರಿ ಸೊಪ್ಪು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕರೋಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಗಂಟೆ ತಾತನ ಗೊತ್ತುಂಡೆ ಐನಾರೇ ಒಂದು ಬರ್ತಾನೆ ಯಾನಿತ ಬೈಯಾಗ ವಿತ್ ಬೋಂದುಲ್ಲ ದಾಯ ಬಂಡ ನಾ ಹಸ್ಬೆಂಡ್ ಬರ್ಪೆ ಬಂಡೇರು ಸೊ ಹಿನಿ ಡ್ರಾಮಾ ಪ್ರಾಕ್ಟೀಸ್ ಇಜ್ಜಿ ಅಂಜದು ಒಂತೆ ಕೋಡಿಗೆ ನಮ್ಮ ಊರ್ದಕ್ಲೆಗೆ ಒಂಚೂರು ಕಾಕಜಿ ಕೊರ್ಕ ಬಂದು ಬಿದ್ದಾಡ್ದ ಸೊ ಯಾಂದಾಲ ರೆಡಿ ಆತಿಜಿ ಕೆಬಿತ್ತೊಂಜಿ ದೆತ್ತಿತ್ತೆ ಮಧ್ಯಾಹ್ನ ಒಂಜಿ ಇಲ್ಲೋ ಕಿಲಿತ್ತನು ಸೊ ಅವು ಮಲ್ಲ ಆಕಡ್ದಿತ್ತೆ ಕೆಬಿತ್ತ ಸೊ ಅವೇನು ಗಿತ್ತದು ನೇನು ಬಂಗಾರದ ಆಕಡ್ರೆ ಪೊರ್ತಾಗ್ನು ಅದಕ್ಕೋಸ್ಕರ ಈ ಮಲ್ಲ ಕೆವಿತದಿತ್ತೆ ಓಕೆ ಇನ್ವಿಟೇಷನ್ ಒಂದು ಸಾರಿ ನಮ್ಮ ಮಂಡಳಿದ ಬೊಕ್ಕ ಒಂದು ಗಹನಗ ಡ್ರೆಸ್ ಅವ್ಳು ಮೀಯರ ಅತ್ತಿಗೆ ನವಲು ಲೈನ್ ಅಂಕುಲು ಅತ್ತಿಗೆ ನವಲು ದಾಯ ಬಂಡಂಡ ಎಲ್ಲ ಹುಲು ಜಾತ್ರೆದ ಗೌಜಿ ಮಲ್ಪುರು ಸೊ ನಮ್ಮ ಮಲ್ಪುಜ ನಮ್ಮ ಬೆಳ್ಮಂದ ಮಲ್ಪುನು ಬಟ್ ನಮಗೆ ನಂದಳಿಕೆ ಜಾತ್ರೆ ಎಲ್ಲ ಇಷ್ಟ ಬೆಳ್ಮಂದ ಜಾತ್ರೆ ಎಲ್ಲ ಇಷ್ಟ ಸೊ ನಮಗೆ ಮುಟ್ಟಾದ ಗ್ರಾಮದ ಬೆಳ್ಮಂದ ಜಾತ್ರೆ ಬೂರ್ನು ಅಲ್ಪ ಪೊಸೆಲ್ಲದೈತೆ ಸೊ ನಮ್ಮ ಬೆಳ್ಮಂದ ಜಾತ್ರೆ ನನ್ನ ಬೆಳ್ಮಂದ ಜಾತ್ರೆಗೆ ಎಂಕುಲು ಹಾಕ್ಲಿಲ್ಲ ನೆಪ್ಪುವ ನಂದಳಿಕೆ ಜಾತ್ರೆಗೆ ಹಾಕಲು ಎಂಗ್ಲೆಲ್ಲ ನೆಪ್ಪುವರು ಅಂಚಾದು ನಂದಳಿಕೆ ಎಲ್ಲ ಜಾತ್ರೆದ ಗೌಜಿ ಅತ್ತಿಗೇನಿಲ್ಲ ಅಲ್ಲಿ ಮಲ್ಪುವರು ಸೊ ಅಂಚ ಇನ್ನೇ ಅವಲಿ ಇನಿ ಅತ್ತಿಗೆಗೆ ಎಲ್ಲ ಕಾಂಡ ರಪ್ಪ ಇಡ್ಲಿ ಮೈತಾರೆ ಉಂಡಿಗೆ ಅಂಚಾದೆ ನಾನು ಬರ್ರೆ ಅಂತೇರು ಸೊ ಇನಿ ಅವಲಿ ಜಪ್ಪುನು ಓಕೆ ಪೋಯಿ ಏನಿತ ವ್ಲಾಗ್ ಹೆಜ್ಜೆ ಓಪನ್ ಮಾಡಿ ಶೇರ್ ಮಲ್ಪ ಏನಿತ್ತಲ್ಲ ಎಲ್ಲದೆಲ್ಲ ಒಟ್ಟಿಗೆ ವ್ಲಾಗ್ ಬರ್ಬಿಡು ಸೊ ಲಾಸ್ಟ್ ಮುಟ್ಟತೋದು ಸಪೋರ್ಟ್ ಮಕ್ಕಳೇ ಇಲ್ಲೋಕ್ಕೆಲ್ದ ಇನ್ವಿಟೇಷನ್ ಕೊರ್ರೆ ಟೈಮ್ ಇಜ್ಜಿ ಒಂತನೇ ಟೈಮ್ ಇಪ್ಪುಂಡು ಗೊತ್ತುಂಡು ಸೊ ಎಂಕ್ಲೆಗ್ ಟೈಮ್ ಅಡ್ಜಸ್ಟ್ ಮಲ್ತದು ಇತ್ತೆ ಕಾಕಜಿ ಕೊರ್ರೆ ಪೋಂದುಲ್ಲ ಊರ್ದಕ್ಲೆಗ್ ಮೇನ್ ಕೊರಡಾತೆ ಅದಕ್ಕೋಸ್ಕರ ಸೊ ನಮ್ಮ ಒಂಜಿ ಇಲ್ಲಗ್ ಬತ್ತ ಏತ್ ಪೊರ್ಲು ಒಂಜಿ ಇಲ್ಲಡೊಂಜಿ ಗಾರ್ಡನಿಂಗ್ ಮಲ್ದೆರ್ ಪಂಡ ಮಸ್ತ್ ಖುಷಿಯಾಡ್ ಹೆಂಗೆ ತೂದು ಸೊ ಅಂಚದೆ ಅನ್ನಾಡ ಕೇಂಡೆ ವಿಡಿಯೋಗೆ ಎಪ್ಪಡ ಪಂದು ಸೊ ಈ ಸೊ ಕಾಸ್ಟ್ ತುಳಿಯತ್ ಲೈಕ್ ಮಲ್ದೆರ್ ಬಳ್ಳಿಡೆ ಫುಲ್ಲು ಸೊ ಹೆಂಗೆ ನಿಜ ಖುಷಿಯಾಡ್ ವೇಸ್ಟ್ ಬಾಟಲ್ಡ್ ಪೂರ ದೈ ನಡ್ತೇರು ಹೆಂಗೆ ಮನಸ್ಸಿಗೆ ಖುಷಿ ಅಂಡ್ ದಾಯಪಂಡ ಗಾರ್ಡನಿಂಗ್ ಮಲ್ತ ನೋಡತ್ತೆ ನಮಕ್ ನಮ್ಮ ಇಲ್ಲಾಗ್ಲೊಂಜಿ ಪೊರ್ಲು ಬೊಕ್ಕ ಮನಸ್ಸಿಗ್ಲ ನೆಮ್ಮದಿ ಇಪ್ಪುಂಡು ಪಿದಾಯ್ಡ್ ಆ ಚಟ್ಟಿಡು ಪೂ ಪೂರ ಆನಾಗ ಅಂಚನೆ ನಮ್ಮ ಮಂಡಳಿದ ಸದಸ್ಯರನ್ನ ಇಲ್ಲಾಗ್ಲ ನಮ್ಮ ಪೂದಿತ್ತ ಸುತ್ತಲೂ ಪುಚ್ಚೆದು ಲೇತು ಪೊರ್ಲು ಉಂಡು ವೈಟ್ ಅದು ಕ್ಯೂಟ್ ಉಂಡು जी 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 ए जी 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 या सुंदू मूजी कलर हां ಸುಂದಕನಕಲ ಇಲ್ಲ ಗಾಯ್ಸ್ ಕಾಕಜಿ ಗೊರೆ ಹತ್ತೀನಿ ನಾಳೆ ಜಾತ್ ಲಾಯ್ಕೊಂಡು ಮಲೆ ಇಲ್ಲೋ ಕೆಲ್ಗೆ ಇಲ್ಲೊಬ್ಲೆ ಪೂರ ಜನ ಮಲೆ ಇನ್ವಿಟೇಷನ್ ಕೊಡ್ತೀರು ನೆಗಲೆಗ್ಲ ಕೊಡ್ತಾರತೆ ಈಗ ಆಶೀರ್ವಾದ ಬರ್ರ 5 ಜನ ಆಶೀರ್ವಾದ ಬೊಕ ದೇವರಡ ಬೇಡಿಲೆ ಆರ್ನ ಇಲ್ಲಾಗ ಸುಖ ಸಮೃದ್ಧಿ ಬೊಕ 6 ದಿನ ಪೂರ ಅವು ಇಲ್ಲಾಡರ್ನ ಈಡೇರೋಡ ಅಂದು ಎನ್ನ ಒಂಚಿ ದೇವರಡ ಕೋರಿಕೆ ಥ್ಯಾಂಕ್ ಯು ಓಕೆ ಆಲ್ಮೋಸ್ಟ್ ಹಿಂಗೆ ಅಲ್ಪ ಪೂರ ಕೊಡ್ದು ಬತ್ತ ಕೊಪ್ಪಳದಂಚಿ ಪುರ ನಮ್ಮ ಅಧ್ಯಕ್ಷರ ಇಲ್ಲಾಡ್ದಂಚಿ ಪುರ ಒಂಚಿ 10 ಕಾಕಜಿ ಕೊರಿ ಅಂದಿನಿ 5:30 ಸ್ಟಾರ್ಟ್ ಮಲ್ತೆ ಏಳರೆ ಆಂಟಿ ಇಲ್ಲಾಗ ಬನ್ನಾಗ ಅದಿ ಮೊಬೈಲ್ ಈರೇನು ಚಾನಲ್ನ ಬ್ಯಾನ್ ಮಲ್ಪೋರ ಪದ್ಧತಿ ಒಂದುಲ್ಲೇರು ಸೊ ಎಂಕ್ಲೆಗ್ ಒಂಜಿ ಸಬ್ಸ್ಕ್ರೈಬರ್ ಪ್ರೀತಿಡ್ ಪಂಡ ಅಮೌಂಟ್ ಪಾಡ್ದೇರು ಸೊ ಯಾನ್ ಪಂಡೆ ನಿಕುಲೆ ಏನಲ್ಲ 19 ಬಂದು ಸೊ ಇಜ್ಜಿ ನಿಕುಲೆ 19 ಬಂದು ಅಮೌಂಟ್ ಪಾದಿತ್ತೇರು ಸೊ ಐತೆ ಎಂಕ್ಲೊಂಜಿ ಲೈಟ್ ಒಂಜಿ ಪರ್ಚೇಸ್ ಮಲ್ದ ಸೊ ಪಾರ್ಸಲ್ ಇನಿ ಬೈದನು ಆನ್ಲೈನ್ ಪರ್ಚೇಸ್ ಮಾಡಿನಿ ಸೊ ಲಿನಿತೆರು ಲ್ಯಾಂಡ್ ಮಲ್ತೊಂದು ಲೇರಿಂಚಿ
ಅವಿನಿತ್ತೆ ಓಪನ್ ಮಾಡ್ಕೊಂಡು ಸಮಯ ಎಂಚ ಬೈದನಂದು ಗೊತ್ತುಜ್ಜಿ ತೂಕ ಎಂಚ ಬೈದನಂದು ಮೆಲ್ಲ ಮಲ್ಪವ ನೀನು ಶೋಕುಂಡದ ಈಗ ಲೈಟ್ ಪೂರ ತಿಕ್ಕವನ ಬರೋಣ ಮೆಲ್ಲ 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 ಉಣ್ಬೆ ಲೈಟ್ ಹೊರ ಚಾಲ ಉಂಡೆ ತಿಕ್ಕವ್ರು ಚೌಕ್ ಲೈಟ್ ತಿಕ್ಕವಡತ್ತ ಮೆಲ್ಲ ಅಂಚ ಬ್ಯಾಗ್ ಹಾಂ ಶೋಕಣದ ಆಯ್ತು ಇಂಚ ತಿಕ್ಕವನಿಯೇ ನೆಕ್ಕೋಡು ಥ್ಯಾಂಕ್ ಯು ಬಲ್ಲೆ ಅಭಿ ಥ್ಯಾಂಕ್ ಯು ಬಲ್ಯ ಹಾಂ ಥ್ಯಾಂಕ್ ಯು ಬಲ್ಲೆ ಥ್ಯಾಂಕ್ ಯು ಒಂದು ಗಿಫ್ಟ್ ಹೆಂಗಲೆ ಕೊಡ್ಲಿಕ್ಕೆ ಹೆಂಗೆ ನಮ್ಮ ಓಲ್ ದೀಪನದ್ದು ಗೊತ್ತುಜ್ಜಿ ತೂವೋಡು ನನ್ನ ಹಾಲಡ್ ದಿಯೋಡು ಒಂದುಲ್ಲ ಅವು ಬ್ಯಾಗ್ ರೌಂಡು ಲೈಟ್ ಬಂದಾಗ ಬರಲು ಬರ್ಬೋದು ನಿನ್ನ ಬೆಡ್ರೂಮ್ ತಿಕ್ಕ ಗಹನ ಬೆಡ್ರೂಮ್ ಅಂದ ಓಕೆ ಗಂಟೆ ಆತನ ಗೊತ್ತಂಡೆ ಏಳು ಸೊ మా హేర్లలో అక్కదేరిజ్జి మరి ముందు హేర్లలో అక్కదీజీరు సో ఆండల ఎంకులు అతికినడు పోందుల ఇన్ని ಜಾತ್ರೆದ ಬಂತೇನು ಅಲ್ಪ ಒಣಸುಂಡು ಜಾತ್ರೆದ ಪಂಡ ಜಾತ್ರೆದ ಗೌಜಿನಿ ಮಲ್ಪೂರು ಬಂದು ಸೊ ಅಂಚೆ ಇಡ್ಲಿ ಮಲ್ಪೇರೆ ಹಾಂಡೆ ಬೇಗ ಬರ್ರೆ ಬಂದಿತ್ತೇರು ಅಂಚಾದು ನನ್ನ ಹಸ್ಬೆಂಡ್ 8 ಗಂಟೆ ಏಳ ಇನ್ನು ಹಸ್ಬೆಂಡ್ ಬುಡ್ದು ಪೋಯಿರು ಇಂಕ್ಲಿನ ಸೊ ಅತ್ತಿಗೆ ನಾ ಫುಲ್ಲ ಅಕ್ಕದೇರ ಇಜ್ಜ ನಿಂಗೆ ಗೊತ್ತುಜ್ಜಿ ಪಾಪ ಎನ್ನ ಗಹನ್ ತುಲೆ ಹಾಯ್ ಬಪ್ಪು ಗಹನು ಈಗ ಬ್ರಷ್ ಬರ ಮಲ್ತು ಬರ್ತೀನಿ ಚಾ ಬರ ಬರ್ತೀನಿ ಚೌಲಿ ಬರ್ತೀನಿ 7 ಗಂಟೆಗೆ ತಿಂಡಿಲ್ಲ ಮಲ್ಪಲಕ್ಕಿಜ್ಜಿ ಚಾಲು ಮಲ್ಪಲಕ್ಕಿಜ್ಜಿ ಅದಕ್ಕೋಸ್ಕರ ಅತ್ತಿಗೆ ಇದಾದ್ಮೆ ಅತ್ತಿಗೆ ಮಲ್ಪೇರಿ ಚಾ ಹೂಲು ಅಂದ ಎಂಗಲ್ ಬನ್ನಾಗ ಆಲ್ಮೋಸ್ಟ್ ಒಂಜಿ ರೌಂಡ್ದ ಇಡ್ಲಿ ಬೇರ್ದೈತೇರು ಸೊ ನಮ್ಮ ನಂದಳಿಕೆ ಜಾತ್ರೆ ಐತಿನಿ ಗುರುವಾರ ಶುಕ್ರವಾರ ತಿನ್ಪುಜೇರು ಸೊ ಶನಿವಾರ ಮಾತೆರೆಲ್ಲ ಅಲ್ಲೆತ್ತದು ಇನ್ನೈತೆ ಗೋಜಿ ಮಲ್ತೊಂದುಲ್ಲೇರು ಸೊ ಯಾನ್ ಬಂದಿತ್ತೆ ಎಂಕುಲು ಅತ್ತಿಗೆ ನಾವಲೆ ಜೆಪ್ಪುವ ಬಂದು ಕಾಂಡೆ ಬೇಗಲಾಕದು ಇಡ್ಲಿ ಬೇಯರ್ತಿಪ್ಪರ ದಿಯರ ಆಪನ್ ಬಂದು ಯಾನ್ ಎಂದಿತ್ತೆ ಬಟ್ ಶುಕ್ರವಾರ ಐನದ ಇತ್ರ ಕೋಡೆ ಸೊ ಭಜನೆ ಬರ ಆವಡಿತ್ತ ನಿಲ್ಲಲು ಅಂಚಾದ ಎಂಕ್ ಅಲ್ಪ ಜೆಪ್ಪರ ಆಯ್ಚಿ ಅಂಚಾದ ಕಾಂಡೆ ಬೇಗ ಎನ್ನ ಹಸ್ಬೆಂಡ್ ಅತ್ತಿಗೆ ನಿಲ್ಲಡೆ ಬಿಡ್ತೇರು ಸೊ ಇತ್ತೆ ಇಡ್ಲಿ ಪೂರ ಗೆತ್ತೊಂದುಲ್ಲೆ ಗಿನಲ್ ಹಿಡ್ದು ಮಸ್ತ್ ಸಾಫ್ಟ್ ಆತನ ಇಡ್ಲಿಲ ಅಂಚೆನೆ ನಮ್ಮ ಕಾಂಡೆದ ತಿಂಡಿಗೆ ಇಡ್ಲಿಗೆ ಕಾಂಬಿನೇಷನ್ ಅದು ಚಟ್ನಿ ಕಡೆತ ಮಧ್ಯಾಹ್ನದ ಊಟ ಕಚ್ಪು ರೆಡಿ ಆತನು ಬಂಗುಡೆ ಮತ್ತು ಸುಧಾರಣ ಟೀಚಾರ್ ಮಧ್ಯಾಹ್ನಗೂ ಮೀಂದ ಕಚ್ಪೂಡು ಒಣ ಸಾಯ್ಲಕ್ಕನೆ ಸೊ ಮುಲ್ಪ ಅಡಿಗೆದ ಬೇಲೆ ಶುರುವಾತಂಡು ಸೊ ಅಣ್ಣನಕುಲು ಮುಲ್ಪ ಕೂರಿಲು ಮುಂದುಲ್ಲೇರು ಟೈಸನ್ ಕೂರಿ 12 kg ಕನದೇರು ಸೊ ಒರಿಯೊರಿ ಒಂಜೊಂಜಿ ಬೇಲೆ ಮಲ್ತೊಂದುಲ್ಲೇರು ಅತ್ತಿಗೆ ನಕುಲು ಕೂರಿದ ಸುಕ್ಕಾಗ ಪುಡಿ ಮಲ್ತೊಂದುಲ್ಲೇರು ಆಲ್ಮೋಸ್ಟ್ ಆಂಡ್ ಹೋಗ್ಬಿಡು ಅವೊಂದು ಬನ್ಯ
ಆಗಲೇ ರೆಡಿ ಭಾಳ ಇನ್ನಿ ಕೋರಿದ ಕಜಪನ್ ಬಿದಾಯ ಮಲ್ತೊಂದುಲ್ಲ. ಸೊ ಈ ಒಂಜಿ ಬಾಜನೋಡತ್ತೆ ಹುಂದುಲ ಅತ್ತೆಗೆ ನಕುಲು ಪೊಸತ್ತಿಗೆ ತೊನ್ನಿ ಜಾತ್ರೆಗೆ ಪೂರ ಆಪುಂಡು ಬಂದು ಅಂಚ ಇನಿ ಕೋರಿದ ಸುಕ್ಕನು ಉಲಾಯ್ ಮಲ್ತಂಡ ಬಿಕ್ ಗ್ಯಾಸ್ ಪೂರ ನಾಟು ಜತೆ ಪಂಡ ಅವು ಟೈಸನ್ ಕೋರಿ ಏಪಲ ನಮ್ಮ ಕನಕಡೆ ಬೆಯ್ಯೋಡು. ಸೊ ಒಂಚ ಮುಲ್ಪ ಪಿದಾಯ್ಡು ಬೊಕ ಮಸ್ತ್ ಕೋರಿ ಉಂಡು ಅಂಚದು ಪಿದಾಯ್ಡೆ ದಿಕ್ಕೆಲ್ ಪಾಡ್ದು. ಸೊ ಪಿದಾಯ್ಡೆ ಮಲ್ತೊಂದುಲ್ಲೇರು. ಒಂಜಿ ಲಾಸ್ಟ್ದ ತಾರೆ ಪೇಲೆಪಿನ ಒಂಜಿ ಮೇಲೆಂಡು ಗಂಟೆ ಏತಾತನ ಬಂಡ ಏತು 4 ಗಂಟೆಗೆ 4:02. ಸೊ ನಮ್ಮ 5 ಗಂಟೆ ಪೂರ ಬೇಲೆ ಆವಡು ನೀನು ಆಯ್ಜಿ ಕೋರಿ ಬೇಯೊಂದುಂಡು ಟೊಮೆಟೊ ಸಾರು ದಿಕ್ಕೇಳ್ಡುಂಡು ಗಂಜಿಲ ದಿಕ್ಕೇಳ್ಡುಂಡು ಇನ್ನು ಕೋರಿ ಸಾರ್ಗೆ ತಾರೆ ಮೂರೊಂದು ಇಲ್ಲೇರು. ಸಾಕಣ್ಣ ಆರು ವೀಡಿಯೋ ಕಟ್ ಮಾಡ್ಕೊಂಡು ಸರಿ ಮನ್ಪುಜೀರಿ ಕಟ್ ಮಾಡ್ಬೇಕು ಹೆಂಗೆ 7 ಗಂಟೆಗೆ ಪ್ರಾಕ್ಟೀಸ್ ಬೋರೆತ್ತನ ನಾಟಕದ. ಸೊ ತುಲೆ ನಮ್ಮ ಬೇನರ್ ಕೋಡಿ ಎತ್ತುಜಿ ಆಯ್ತಾ ಬೇನರ್. ಸೊ ಪಾಡೊಂದುಲ್ಲೇರು ನಮ್ಮ ಬೋಶಾಲೆದೈಟೆ. ನಾಟಕ ಪ್ರಾಕ್ಟೀಸ್ ಮಲ್ತದ್ದು ಬಂದಾಗ ಗಂಟೆ ಒರಂಬಾತನೆ. ಸೊ ಮುಲ್ಪ ಕಬಾಬ್ ಕಾಯ್ತೊಂದುಲ್ಲೇರು ಅಂಚೆ ದಾದ ಪೂರ ಐಟಮ್ ಇತ್ತನ ಬಂದು ಮುಲ್ಪ ತೋಜಾದೆ. ಬಿನ್ನೇರು ಪೂರ ಪೋದಾಯಿ ಬೊಕ್ಕ ನಮ್ಮ ವಣಸಕೊಲ್ದ. ಸೊ ಈ ವ್ಲಾಗ್ ಇಲ್ಲಿಯ ವ್ಲಾಗ್ ಇನ್ನಿತ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮಸ್ತೆ.